ಸುತ್ತಲ ಪೂನೆಲಾದ್ಯತ ತೂನ ನಂಗೆ ಗೊತ್ತಾಪಡೊಂದು ಪೂತ ಮಾರ್ಕೆಟ್ ಬಂದು ಕುಡ್ಲಡೊಂಜಿ ಪೂತ ಮಾರ್ಕೆಟ್ ಉಂಡು 1942 ಸ್ಥಾಪನೆ ಅನಿಚಿತ್ತಿನ ನಮ್ಮ ಕುಡ್ಲ ಭಾಗದ ಕಾಸ್ಟ್ರೀಟ್ದ ಪೂತ ಮಾರ್ಕೆಟ್ ಪೂ ಪಂಡ ಕಾಸ್ಟ್ರೀಟ್ ಪಂಡ ಪೂ ಪಂಪಿನ ಪುಗಾರ್ತೆ ಈ ಮಾರ್ಕೆಟ್ ಉಂಡು ಬಲೆ ನೆತ್ತ ವಿಶೇಷತೆ ಆದ ಅವೇನು ಮಾತಾಡಿದ್ರೆ ನಮ್ಮ ತಗೊಂಡು ಬರ್ತಾರೆ ರೇಟ್ ಮತ್ತೆ ಎಂಚ ಫಿಕ್ಸ್ ಆಪಿನಿ ಕಾಮತ್ತಾರೆ ಅವಳು ಸೊಸೈಟಿ ಬಂದುಂಡು ಕಟ್ಪಾಡಿ ಒಂದು 3-4 ಜನ ಅಲ್ತಾನೆ ದುಂಬುಡ್ದಿಂತ ನಡ್ಕೊಂಡು ಬರ್ತಿನ ಫ್ಯಾಮಿಲಿ ಉಂಡು ದೊಡ್ಡ ಪೂಜಾರ್ ನಕ್ಳು ಒಂದು ಸಾಹಿಬ್ರ ನಕ್ಳು ಒಂದು ಕ್ರಿಶ್ಚನ್ ಅಕ್ಳು ಒಂದು 4-5 ಜನ ಕುಲ್ದು ಈರೆಗೆ ಏತು ಇತ್ತು ಎಂಕೇತು ಮಲ್ಲಿಗೆ ಆರ್ಡರ್ ಇದ್ದೀನಿ ಆ ಜನಕ್ಕೆ ಏತು ಬೈದ್ದೀನಿ ಆರೆಗೊಂಡ ಈಕ್ವಲಿ ಬಂತು ಮಲ್ಲಿಗೆ ಆರ್ಡರ್ ಇಟ್ಟಂದ್ರೆ ರೇಟ್ ಡೌನ್ ಹಾಕೊಂಡು ಇತ್ತು ಈರು ಪಂಪುನ ಇಂಕೊಂಜಿ ಆತ್ಪ ನೂದಟ್ಟಿ ಬೊಂಬಾಯಿ ಕಡಪುಟ್ರು ಉಂಡು ಇಂಕ ಆರ್ಡರ್ ಉಂಡು ಪಂಡ ಮಲ್ಲಿಗೆ ರೇಸ್ ಹಾಕು ದುಂಬುದ ಮಾರ್ಕೆಟ್ಗಳು ಇತ್ತೆಗಳು ದಾದ ಡಿಫ್ರೆನ್ಸ್ ದುಂಬುದ ಲೆಕ್ಕನೇ ಇಜ್ಜಿತ್ತೆ ದುಂಬು ಎಂಚಿನಂಡಲ್ಲ ಒಂಜಿ ಪೂ ಬೋರ್ಡ್ ಪಂಡ ಮಾರ್ಕೆಟ್ಗೆ ಬರೋಡು ಎನ್ನ ಅಜ್ಜರ ಟೈಮ್ ಈತು ವೆರೈಟೀಸ್ ಇತ್ತಿಚ್ಚಿ ಒಂಜಿ 4 ಐಟಮ್ ಐಕ್ಲ ಒಂಜಿ ಬೆಲೆ ಇತ್ತಂಡು ಇತ್ತೆ ವೆರೈಟೀಸ್ ಜಾಸ್ತಿ ಆಗಿ ಕೂಡಲೇ ಬೆಲೆ ಕಮ್ಮಿ ಆಗ್ತದೆ ಅವನು ಎಂಕ್ಲೆಗ್ಲ ಬಾರಿ ಮಲ್ಲ ಆಸದಾಗ ಎನ್ನಾಗ ಇಂಚಿತ್ತನ ಮಾತ ಕುಡ್ಲಾಡ್ ಒರಿಯೋಡು ಬಂದು ಇಂಕುಲ್ಲ ಬಾರಿಗೆ ಪ್ರಯತ್ನ ಮಲ್ತೊಂದಿಲ್ಲ ಅಂಚ ದುಂಬಗ ಇಂಚಿನ ಆಪನು ಗೊತ್ತಿಜ್ಜಿ ಅಂದ ಈತಿನೆಟ್ಟ ಒರಿದಂಡು ಮತ್ತೆ ಮಸ್ತ್ ಜನ ಟೂರಿಸ್ಟ್ ದಾಖಲು ಬರ್ಪೇರು ವಾರಿ ಹಿಡಿದು ಆಗ್ಲು ಆಗ್ಲೇ ಬಾರಿ ಖುಷಿ ಆಪನಗ್ಲು ಮೂಲ ಬರ್ತದೆ ಐತ ಫೋಟೋಸ್ ಎತ್ತಿದ್ದು ಮಾಡ್ತಿದ್ದು ಹೋಗ್ಬೇರು ನಮ್ಮ ಕಾಸ್ಟ್ರೀಟ್ದ ಈ ಒಂದು ಫ್ಲವರ್ ಮಾರ್ಕೆಟ್ ಬಾರಿ ಆತು ವರ್ಷದಿಂಚ ಅಂದೆ ಬಾರೇಡ್ ನೈಪುನ ಚಿತ್ತನ ಮಲ್ಲಿಗೆ ನೈಪುನು ಬಾಯಮ್ಮ ಮಾಮ ನಮಸ್ಕಾರ ಹುಷಾರುಳ್ಳೆ ಎಂಜೊಂಡು ಬೇರ ಬೇರೆ ಉಂಡು ಇತ್ತೆ ಮರೆಯಲ್ಲತ್ತ ಬೇರೆ ಡಲ್ ಇತ್ತೆ ಅದೇ ನೀರು ಊರ್ದ ಮಲ್ಲಿಗೆ ತಕ್ಷಣ ಊರ್ದ ಮಲ್ಲಿಗೆ ಮಲ್ಪುಣಿ ಊರ್ದ ಮಲ್ಲಿಗೆ ಕಟ್ಟದು ಮಾರ್ಯಾರೆ ಕಣಾರ್ಪುಣಿ ಊತ ಮಾರ್ಕೆಟ್ ನಮ್ಮ ಮಲ್ಲಿಗೆ ಅಟ್ಟಿ ಬಂತು ದೀಪನ ಎಂದುದಪ್ಪ ಅಂಡ್ ಕಾಸ್ಟ್ರೀಟ್ ಬತ್ತಂದ ಮುಲ್ಪನೆ ಮಾತ ಮಲ್ಲಿಗೆ ರೆಡಿ ಅವನು ನಮಸ್ಕಾರ ಸರ್ವಧರ್ಮದ ತುಳುವರಿಗೆ ಮಾತಾಡಕ್ಲ ಈಗಲೂ ಬಂದರೆ ನಮ್ಮ ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ನಮ್ಮ ತುಳುನಾಡದ ಸಂಸ್ಕೃತಿ ಐತೊಟ್ಟಿಗೆ ಜಾತೆ ತುಳುನಾಡದ ಬದುಕು ಜಾತ ತುಳುವರಿನ ಸಾಹಸ ನಿನ್ನ ಮಾತೆಲ್ಲ ಪರಿಚಯ ಮುಚ್ಚಿತ್ತಿನ ಎಲ್ಲಿಯ ಪ್ರಯತ್ನದೊಟ್ಟಿಗೆ ವಿದ್ಯಾರ್ಥಿ ನಮ್ಮ ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚ ಅದು ಎಂಕುಲಿನಿ ಎಂಕಲ ಕೆಮರದೊಟ್ಟಿಗೆ ಬೈದಿನಿ ಕುಡ್ಲದ ಕೇಂದ್ರ ಬಿಂದು ಮಾಡದಪ್ಪ ನಮ್ಮ ಕಾಸ್ಟ್ರೀಟ್ ಅಂಚಿ ಕಾಸ್ಟ್ರೀಟ್ ಪನ್ನಗನ್ ನಂಗೆ ಸುರುಕು ನನ್ನ ಪಾಪಿನಿ ಅಲ್ಪ ಆ ಪೂತ ಮಾರ್ಕೆಟ್ ಬಾರಿ ಮಲ್ಲ ಮಟ್ಟದ ಮುಂದೆ ಒಂದು ಬರ್ಯಾತ್ ವರ್ಷದಿಂಚ ಎಂಕುಲ್ಲ ಮರಣ ಪಾಸಾನ ತುಯ್ನಿ 1942 ಬೋರ್ಡ್ ಇತ್ತೆಲ್ಲ ಅಲ್ಪ ಮೆನ್ಕೊಂದುಂಡು ಅಂಚಾದ ಕಾಸ್ಟ್ರೀಟ್ದ ಒಂಜಿ ಪೂತ ಮಾರ್ಕೆಟ್ದ ಪೊರ್ಲುದಾದುಂಡು ಈತ್ ವರ್ಷ ಬೈದಿನ ಚಿತ್ತಿನ ಒಂಜಿ ಪರಿಶ್ರಮದಾದುಂಡು ನಿನ್ನ ಮಾತೆಲ್ಲ ಪಾತೆರ್ರೆ ದುಮ್ಮುರ್ದಿಂಚಲ ಮುಲ್ಪ ಬೇರೆ ಅನ್ಕೊಂಡು ಚಿತ್ತಿನ ಕಾಮತೆರ ಉಳ್ಳೇರಿ ಗುರುತದ ಕಾಮತೆರೆ ನಮಸ್ಕಾರ ಎಂಜೊಲ್ಲರಿಗೆ ಆರಾಮ ಕಾಮತೆರೆ ಇಂಕೆ ಬಾರಿ ಖುಷಿ ಏನಿದಾದಾಗ ಏನಾಗ ನಮ್ಮ ಕುಡ್ಲ ಬಂದಿನ ಚಿತ್ತನ ಊರು ಬಾರಿ ಪೊರ್ಲ ಕಂಟಿದ ಊರು ಒಂಜಾತ್ ಬಾರಿಯಾತ್ ವರ್ಷ ದುಂಬುರ್ ದಿಂಚಲ ಇತ್ತಿನ ಚಿತ್ತಿನ ಮಸ್ತ್ ಆ ಒಂಜಿ ಪುರಾಪು ನಮ್ಮ ಕುಡ್ಲಡುಂಡು ಅಂದ ದುಂಬುರ್ ದಿಂಚ ನಡತು ಬೈದಿನ ಅಂಚ ಅದೇ ಕಾಸ್ಟ್ರೀಟ್ದ ಫ್ಲವರ್ ಮಾರ್ಕೆಟ್ ಕಾಸ್ಟ್ರೀಟ್ದ ಪೂತ ಮಾರ್ಕೆಟ್ದ ಆ ಪೊರ್ಲ ಎಂಜಿನ ಈರು ಎಂಜಿನ ಮನ್ಪರೈ ನಾನೊಂದು 5 ವರ್ಷ ಆಂಡು ಮಿತ್ತಿದೆ ಮೂಲು ಅಂಗಡಿ ಮಾಡ್ತದೆ ದುಮ್ಮೆಗಳೇ ತರಕಾರಿ ಇತ್ತೀನಿ ಇತ್ತು 35-40 ವರ್ಷದ ಪೂತ ಅದೇ ಅಂದೆ ಯಾಪನಾಗ ಪೂ ಪಂಡ ಕಾಸ್ಟ್ರೀಟ್ ಪಂಡ ಪೂ ಅಂದೆ ಆಯ್ತಾ ಹಿಂದೆ ಬೇತೆ ಕಾಸ್ಟ್ರೀಟ್ ಪಂಡ ದುಂಬುಡ್ ದಿಂಚಲ ಪೂರ ಜನ ಬೋರ್ಡ್ ಇತ್ತಿನ ಒಂಜಿ ನಡತೊಂದಿತ್ತಿನ ಒಂಜಿ ಮಾರ್ಕೆಟ್ ಅವು ಪಂಡ ಈ ಆ್ಯಂಟಿಕ್ ಮಾರ್ಕೆಟ್ ಕುಡ್ಲಡ್ ಓಲ್ಲ ಇಜ್ಜಿ ಇಚ್ಚಿನ ಒಂಜಿ ಪೊರ್ಲುದ ಆತ್ ಗಟ್ಟಿ ಸಾಧಾರಣ ಇತ್ತೆ ದಾಲನ್ ಮಲ್ಪಡಣ್ಣು ಒಂಜಿ ಆನೆ ಸಮಿತ ಪೊಗ್ಗುಜಿ ಆತ್ ಸ್ಟ್ರಾಂಗ್ ಉಂಡು ಬಿಲ್ಡಿಂಗ್ ದರ್ಪಣ ಎತ್ತತಿ ಆತ್ ಹಿಂದಿಲ ಪೋಜಿ ಆತ್ ಸ್ಟ್ರಾಂಗ್ ಮುಟ್ಟೆರ ಆಪಿಟ್ಟಿಂಚ ಓಕೆ ದುಮ್ಮುರ್ದಿಂಚ ಮುಲ್ಪ ಪೂತ ಬಿಸ್ನೆಸ್ ಮಾತ್ರ ಅತ್ತ ದುಮ್ಮು ಎಷ್ಟು ತರಕಾರಿ ಇತ್ತಿಲ್ಲಿ ಬೊಕ್ಕ ಟೈಮ್ ಪೋಯಿ ಲೆಕ್ಕನೆ ತರಕಾರಿದ ಕ್ರೇಜ್ ಜನ ಕಮ್ಮಿ ಅಂಡ್ ಬಂಡ ಮುಸ್ತುಗಡೆ ತಿಕ್ಕರ ತಿಕ್ಕೊಂದಿತ್ತಿಂದು ಬೊಕ್ಕ ಪೂತ ಸ್ಟಾಲ್ ಬಂದು ಒರೆ ಮಾಡ್ತದೆ ಅಪ್ಪ 4 ಸ್ಟಾಲ್ ಇತ್ತೀನಿ ಇತ್ತೆ ಫುಲ್ ಪೂ ಮಾರ್ಕೆಟೇ ಆಗ್ತೀನಿ ಅಂದೆ ಇತ್ತೆ ತರಕಾರಿದ ಕಮ್ಮಿ ಆಗ್ತದೆ ಸ್ಟಾಲ್ ರೆಡ್ಡಿ ಸ್ಟಾಲ್ ಬುಕ್ಕಿಂಗ್ ಕೇಳೋದು ಗೊತ್ತಾ ಕಾಮತ್ತಾರೆ ಇಂದು ಇರಗೆ ಇತ್ತೆ ಮಾತ್ರ ನಂಗೆ ಆರ್ಡರ್ ಮಂತನೆ ಉಲ್ಪಲ್ ಪಡ್ದು ಪೂ ಬರ್ಪು ದುಮ್ಮೂರ ಪೂತ ಮಾಲೆ ಬರ ಮುಲ್ಪನೆ ರೆಡಿ ಹಾಕು ಮುಲ್ಪನೆ ರೆಡಿ ಆಗೊಂದಿತ್ತು ಎಂಕ್ಲೆ ಮಲ್ಪುಂದು ಕೊಲ್ಲೊಂದು ಇಂಚಾಪುರ ಗಾರ್ಲ್ಯಾಂಡೇ ಬರೋಂದು ಇತ್ತಿಜಿ ಅಪ್ಪಗೆ ಎಂಕ್ಲೆ ಕುಲ್ಲುದು ಸೂಜಿಡು ಇತ್ತೆ
ಒಂಜಿ ಮಾಲೆ ಪಂಡ ರೆಡಿ ಅದೇ ಬರ್ಪುಂಡು ಓಕೆ ಪ್ರತಿ ಒಂಜಿ ಬರ್ಪುಂಡು ದಾಲ ದುಂಬು ಅವು ಪೂರ ದಾಲ ಇತ್ತಿಜಿ ಪೂರ ಮುಲ್ತು ಬತ್ತದೆ ನಮ್ಮ ಕೆಲಸ ಮಾಡ್ಕೊಂಡು ನಮ್ಮನೆ ಮುಲ್ಪ ರೆಡಿ ಈ ಗಾರ್ಲೆಂಡ್ ಪೂರ ನಮ್ಮನೆ ಸೂಜಿಡಿಂದು ಮಲ್ಪ ಇತ್ತೆ ಮೇರ್ ಮಲ್ಪಿರ್ತೇವೆ ಇಂದು ಪೂರ ಇತ್ತೆ ಇಂದು ಏರೆಗ್ಲ ಮುಲ್ಪ ಬೈಜಿ ಪಂಡ ಬುಡಿ ಓಲ್ಲ ಇಜ್ಜಿ ಮಲ್ಲಿಗೆ ಆಯ್ನೆಟ್ಟಿ ಇಂದು ಕೆಲಸ ಎಂಕ್ಲೆ ಮಲ್ಪೋಡು ಇತ್ತೆ ಅಂಡ ಫಸ್ಟ್ ಮುಲ್ಪನೆ ಎಂಕ್ಲೆ ಬೊಕ್ಕ ಇತ್ತೆ ಅಪ್ಪಾಗ ಅಂಚೆ ಪೂರ ಮಾರ್ಕೆಟ್ ಪೂರ ಇತ್ತಿಜ್ಜಿ ಅಂಚ ಖಾಲಿ ಫ್ಲವರ್ ಮಾತ್ರ ಕಡಪುಡ್ನ ಅಂಚ ಇತ್ತೆ ಕೆಲವು ಪೂರ ಊರುಡುಂಡು ಅಪ್ಪಾಗ ಎಂಕ್ಲೆ ಬ್ಯಾಂಗ್ಳೂರು ಮಾತ್ರ ಬ್ಯಾಂಗ್ಳೂರು ಬಿಡ್ದು ಬೇತೆ ಒಲ್ಲ ಪೂತೈಜಿ ಪಂಡ ಇತ್ತೆ ಹೊಸಕೋಟೆ ಅಂಚೆ ಹಿಡ್ದು ಪೂರ ಬರ್ಪುನ ಬ್ಯಾಂಗ್ಳೂರು ದೊಡ್ಡಬಳ್ಳಾಪುರ ಪೂರ ಮಾರ್ಕೆಟ್ ಬ್ಯಾಂಗ್ಳೂರು ಇತ್ತು ಇತ್ತೆ ಪೂರ ಪಟ್ಟೊಂದು ಹೋದ್ರು ಇತ್ತೆ ಸಾಧಾರಣ ತುಮಕೂರು ಮಾರ್ಕೆಟ್ ಅಂತೆ ಇಂದ ಇಂಪ್ರೂವ್ಮೆಂಟ್ಸ್ ಆಗ್ತದೆ ಇತ್ತೆ ಕಾಸ್ಟ್ರೀಟ್ ರೇಟ್ ಅಂಗಡಿ ಉಂಡು ನಮ್ಮ ಕೂತ ಇತ್ತೆ ಇಂದು ಬುಡ್ದು ಸಾಧಾರಣ ಒಂದು 4 ಉಂಡು ಮುಲ್ಪನೆ ಓಕೆ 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 ಅಂತೇಳಿ ಕುಡ್ಲಾಡು ಒಂಜಿ ಸಾಧಾರಣ 500 ಜಾಸ್ತಿ ಇತ್ತೆ ಆತನು ರೋಡ್ ಸೈಡ್ ಅವು ಪೂರ ಬಂದು ಉಡನಿಗಳಿಗೆ ಏನೊಂದು ಗೊತ್ತಾ ಓಲು ಪೂತಿಗೆ ಚಿನ್ನಲ್ಲ ಮುಲ್ಪತಿ ಕುಂಗೆ ಕೆಲವು ಐಟಮ್ ತಿಕ್ಕೊಂಡು ಅವು ಪೂರ ಜನಕ್ಕೆ ಗೊತ್ತುಂಡು ಇತ್ತೆ ಮ್ಯಾರೇಜ್ ಗಾರ್ಲೆಂಡ್ ಸಾಧಾರಣ ಪಿದೆ ಏರ್ಲ ಕೊರ ಪೋಪುಜೆ ಪಂಡ ರೆಸ್ಪಾನ್ಸ್ ಆ ಟೈಮ್ ಕೊರಡತ್ತೆ ಅವು ಇತ್ತೆ ಪಿದೆ ಕೊಂಡು ಆಕ್ಳು ಬಂದು ಮಲ್ಪೇರು ಪೋಪೇರು ಗಾಡಿದ ಹಿಂದೆ ಎಂಕ್ಲೆ ಅವು ಎಂಚಲ ಮಲ್ತಾಂಡಲ್ ಕೊರ್ಪ ದಾಲ ಜನ ಒಟ್ಟಾದಿತ್ತೆ ಹೊರ ಎಂಕ್ಲೆಗೆ ಏರಾಗಣ್ಣ ಮರತ ಪುಂಡ ಮಾರ್ಕೆಟ್ ಎಂಗ್ಳು ಪೂರ ಒಟ್ಟಾದ ಅಕ್ಲೆಗೆ ಒಂದು ಆ ಟೈಮ್ ಹೊಡೆ ಅಡ್ಜಸ್ಟ್ ಮಲ್ಪುವ ಯೂನಿಟಿ ಉಂಡು ಅಂಡ ಹಿಂದಿಜ್ಜಿ ನಮ್ಮ ಸೊಸೈಟಿ ಬಂದಿಜ್ಜಿ ಅಂಡ ಒಂದು ಹೆಲ್ಪ್ ನೇಚರ್ ಪೂರ ಜನಕ್ಲ ಉಂಟು ಅದೇ ಮಾತ್ರ ಒಂದು ಮೆಂಟಾಲಿಟಿ ಉಂಟು ಆ ಜನ ಬತ್ತೆ ಪಾತ್ರೆ ಬಲ್ಲಿ ಬೊಬ್ಬೆ ಪಾತ್ರೆಯಲ್ಲಿ ಎಂಗ್ಳು ಆಯ್ನಾತ್ ಪೂರ ಆ ಜನ ಅಕ್ಲೆ ಹೆಂಚಿನ ಬೋಡು ಎಂಗ್ಲ ಎತ್ತಿನ ಹೊರತ ಕೊರ್ಪ ಹೊರಗೆ ಪೋಡು ಪಕ್ಕ ಮಾಡ್ಬೋದು ಪಂಡ ಅಕ್ಲೆ ಟೈಮ್ ದೇವಲ್ಲ ಐತೆ ಈತೆ 11 ಗಂಟೆಗೆ 10 ಗಂಟೆ ದಾರ ಬಂಡ ದಾರ ಇವಾಗ ತಿಕ್ಕಿನ ಪ್ರಯೋಜನ ಜೊತೆ ಅಂಚಿನ ಪೂರ ಉಂಡು ನಂಗೆ ಮಲ್ಲಿಗೆ ಮುಲ್ಪ ಬಡ್ಕಳ್ಳಾಡ್ದು ಭಟ್ಕಳ ಬರ್ಪುಡು ಮೇಯ್ನು ಸೆಂಟರ್ ಉಡುಪಿದ ಕಟ್ಪಾಡಿ ಇತ್ತೆ ಒಂದು 10-15 ವರ್ಷದ್ದು ಬಡ್ಕಳ ಸ್ಟಾರ್ಟ್ ಆಯ್ತು ನೂಲ್ದಾವು ಇಜ್ಜನ ಈ ಮಲ್ಲಿಗೆ ಇನಿ ಎಂಕ್ಲಿ ಐತೆ 300 ಇರುವ ಉಂತುದು ಕಾಲು ಬಡ್ಕಳ ಇಜ್ಜನ ಇನಿ ಇದಕ್ಕೆ 1000 ಹಾಕೊಂಡಿತ್ತೀನಿ ಅವು ಎಂದಿ ಅಡ್ಜಸ್ಟ್ಮೆಂಟ್ ಉಂಟು ಊರ್ದು ಮಲ್ಲಿಗೆ ಭಾರಿ ಡಿಮಾಂಡ್ ಅಂದ್ರೆ ಇಂದು ತಿಳಿ ಒರಿಜಿನಲ್ ಊರ್ತದಲ್ಲ ಇಂದು ಬರ್ಪಿತ್ತು ಸಾಧಾರಣ ಇಂದು ಚೂಪ್ ಉಂಡತೆ ಇಂದು ತಿಳಿ ಇಂದು ಉಡುಪಿದ ನೈತಿ ನಾಲ್ಕು ನೇಪನ ಇಂದು ಒರಿಜಿನಲ್ ಅಂದ್ರೆ ಚೂಪು ಪಕ್ಕ ನೆಕ್ಕ ಸ್ಮೆಲ್ ಎಲ್ಲ ಬೇತೆ ನೆತ್ತ ಸ್ಮೆಲ್ಲೇ ಬೇತೆ ಭಾರತ ಅಂದ್ರೆ ರೆಡ್ಲ ಬಾರನೆ ಓಕೆ ಓಕೆ ಅಂದ್ರೆ ಡಿಫರೆನ್ಸ್ ಇಂದು ಚೂಪು ಲೆಕ್ಕ ಉಪ್ಪುಂಡು ಸ್ಮೆಲ್ ಬಾರಲ್ಲ ಬ್ಲೂ ಮಾನ್ಲಾಗ ಈತೆ ದಪ್ಪ ಡಾಪುಂಡು ನಂಗಿತ್ತೆ ರೇಟ್ ಮತ್ತೆ ಎಂಚ ಫಿಕ್ಸ್ ಆಪಿನಿ ಕಾಮತ್ತಾರೆ ಅವಳು ಸೊಸೈಟಿ ಬಂದುಂಡು ನಮ್ಮ ಕಟ್ಪಾಡಿಡು ಓಕೆ ಅವು ಕಟ್ಪಾಡಿಡು ಒಂದು 3-4 ಜನ ಅಲ್ತಾನೆ ದುಂಬುಡ್ದಿಂತ ನಡ್ತುಂಡು ಬತ್ತಿನ ಫ್ಯಾಮಿಲಿ ಉಂಡು ಎರಡು ಪೂಜಾರ್ನಕ್ಳು ಒಂದು ಸಾಹಿಬ್ರನಕ್ಳು ಒಂದು ಕ್ರಿಶ್ಚನ್ ಅಕ್ಳು ಒಂದು 4-5 ಜನ ಕುಲ್ದು ಈರೆಗೆ ಏತು ಇತ್ತೆ ಎಂಕೇತು ಮಲ್ಲಿಗೆ ಆರ್ಡರ್ ಇದ್ದೀನಿ ಆ ಜನಕ್ಕೆ ಏತು ಬೈದ್ದೀನಿ ಆರೆಗೊಂಡ ಈಕ್ವಲಿ ಬಂತು ಮಲ್ಲಿಗೆ ಆರ್ಡರ್ ಇಟ್ಟಂದ್ರೆ ರೇಟ್ ಡೌನ್ ಹಾಕೊಂಡು ಇತ್ತೆ ಈರು ಪಂಪುನ ಇಂಕೊಂಜಿ ಆತ್ಪ ನೂದಟ್ಟಿ ಬೊಂಬಾಯಿ ಕಡಪುಡ್ರು ಇಂಕ ಆರ್ಡರ್ ಉಂಡು ಪಂಡ ಮಲ್ಲಿಗೆ ರೇಸ್ ಹಾಪುಂಡು ಅಪ್ಪಾಗ ಎಂಕ್ಲಿಂಚಿನ ಮಲ್ಪಂಡ ಆರ್ಡರ್ ಕೊರ್ನಕ್ಲು ಕಮ್ಮಿ ಮಲ್ಪುವ ಓಕೆ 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 ಅಂಚ ಇತ್ತೆ ಒಂದು ವಾರದ್ದು ಏರೆಗ್ಲ ಆರ್ಡರ್ ಇಜ್ಜಿ ಎಂಚ ಪೋಪುಜಿ ಮದ್ಮೇಲೆ ಇಜ್ಜಿ ಅಪ್ಪಾಗ ಮಲ್ಲಿಗೆ ಡೌನು ಇಜ್ಜಂಡ 2,000 ಮುಟ್ಟ ಪೋಪುಜಿ ಊತ ಕ್ರೇಜಿರಿಗೆ ದಿನ ಪೋಯಲಕ್ಕ ಅಂದು ದಿನ ಪೋಯ್ಲಕ ಕ್ವಾಲಿಟಿ ಮುಸ್ತು ಬರೋದು ದುಂಬು ಪುರ ಬೇತೆ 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 ಈ ಮತ್ತು ತಾಮತ್ ಲೋಟಸ್ದ ಮಾಲೆ ಇಂದು ಬರ ಬರೊಂದಿತ್ತಿದ್ದಿ ಏರೆಲ್ಲ ಮಲ್ಪೊಂದಿತ್ತಿದ್ದಿ ಇತ್ತೆ ಹೈಯೆಸ್ಟ್ ಲೋಟಸ್ದ ಮಾಲೆ ಅವು ಪುರ ದುಂಬೆ ಇದು ಎಂಕ್ಲೇನ ಪುರ ಮದ್ಮೇನಾಗ ಖಾಲಿ ಕಾಕಡ ಜನ ಮಲ್ಲಿಗೆ ಮಾಲೆ ಅಂತ ಇತ್ತೆ ಮುಸ್ತು ಚೇಂಜಸ್ ಆಗ್ತದೆ ದುಂಬು ಒಂಜಿ ಮದ್ಮೆದ ಡೆಕೋರೇಷನ್ ಬಂಡ ಖಾಲಿ ಇನ್ನು ಮಾತ್ರ ಅವು ಪೂತನೇ ಅವಡು ಇತ್ತೆ ಮದ್ಮೆದ ಡೆಕೋರೇಷನ್ ಬಂಡ ಪ್ಲಾಸ್ಟಿಕ್ ಹಾಕೊಂಡು ನಮ್ಮ ಪೇಪರ್ದ ಹಾಕೊಂಡು ಅಂಚ ಪೂರ ನಮ್ಮದ ಡಿಸೈನ್ ಪೂರ ಬರೋದು ಡೆಕೋರೇಷನ್ ಮುಲ್ಪಾಡ್ದೆ ಮಸ್ತ್ ಫೋನ್ ಅದು ಕಾರ್ಶೀಟೇ ಇತ್ತು ಮೇನ್ ಇನ್ನೇ ಮಾರ್ಕೆಟ್ ಅದೇ ಇತ್ತೆ ಸಾಧಾರಣ ಒಂದು 500-1,000 ಮುಟ್ಟ ಜನ ಒಂದು ಪ್ರೈವ್ ಇಂಚಲ್ಲಿ ಸಬ್ ಈವೆಂಟ್ ಇತ್ತೆ ದುಮ್ಮು ಈವೆಂಟ್ ಪಂಪುನ ನಿಂತಿದೆ ಇಜ್ಜಿ ಇಂಚಿನ ಪೂ ಮಾರ್ಕೆಟ್ ಬರೋಡು ಅಂಚ ಪೂ ಬೋರ್ಡ್ ಆಂಡ ಇತ್ತೆ ಏತ ಅಂಗಡಿ ಆತಂತಿಲ್ಲ ಆತೆ ಬೇರೆ ಇಂಪ್ರೂವ್ ಆಗ್ತದೆ
ಪೂರ ಜನಗಳ ಏರೆಗ್ಲ ಇಜ್ಜಿ ಬಂದಿಜ್ಜಿ ಎಲ್ಲೇ ಅಲ್ಲೇ ನನ್ನೊಂದು ಸ್ಟಾಲ್ ಪಂಡ ಆಯ್ಗ್ಲ ಆಯ್ನ ಪಡಿತ ದೆಪ್ಪೆರಾಪುಂಡು ಏರೆಗ್ಲ ಡಿಪೆಂಡ್ ಅವಡೇ ಬಂದು ಅಂತ್ಯದಲ್ಲಿಜ್ಜಿ ಅಂಡ ಕುಲ್ಲು ಕೆಪಾಸಿಟಿ ಉಪ್ಪುಡು ಇಡೀ ದಿನ ನೆಕ್ಸ್ಟ್ ಇಂಜಿನ ರೆಸ್ಟ್ ಇಜ್ಜಿ ಕಾಮತಿರ 5 ವರ್ಷ ಅನ್ಕೊಳ್ತೀರಿ ಯಾನು ಭತ್ತ ರೂಲು ತರಕಾರಿ ಉಪ್ಪನಾಗ ಆಮೇಲೆ ಉಪ್ಪನಾಗ ಬೈದೆ ಎಗ್ಲ ಮನೆ SLC ಏನಾಗೇನು ಒಂದೇ ಮೂಲ ಅಂಗಡಿ ಕುಲ್ದೆ ಇತ್ತೆ ಅವು ಕೂಡ್ಸಂಡೆ 55 ವರ್ಷ ಆಗ್ಬೋದು 55 ವರ್ಷ ಜಾಸ್ತಿ ಓಕೆ ಇಂದು ನಮ್ಮ ಗುರುದತ್ ಕಾಮತೀರ್ ನಮ್ಮ ಕುಡ್ಲಾಡು ಬಾರಿ ಪಾಪ್ಯುಲರ್ ಕ್ಯಾಟ್ರಿಂಗ್ ಕಾಮತ್ ಕ್ಯಾಟ್ರಿಂಗ್ ಮಾಡಿ ಅಂಚ ಅವು ಮೇರ್ನ ಬ್ರದರ್ನ ಕ್ಯಾಟ್ರಿಂಗ್ ಪಂಡ ಅಮ್ಮೇರ್ನ ಇತ್ತೀನಿ ಓಕೆ ಮೂಲ ಐತಂತ ಬೋರ್ಡ್ ಉಂಡು ಓಕೆ ಅಂಚ ಮಕ್ಕಳ ಫ್ಯಾಮಿಲಿದ ಕ್ಯಾಟ್ರಿಂಗ್ ಅವುಲ ಬಾರಿ ಫೇಮಸ್ ಕ್ಯಾಟ್ರಿಂಗ್ ರೆಡ್ ಪಲಾಯನಗಳು ಮಲ್ಪೆ ಒಟ್ಟ ಅವಳು ಐಟುಲ್ಲ ರೀ ನಾನು ಅವೇ ಈ ಅಂಗಡಿನ ತರಕಾರಿ ಬಿಡೋದು ಕೂತು ಸ್ಟಾರ್ಟ್ ಮಾಡ್ತೀನಿ ಖಂಡಿತ ಥ್ಯಾಂಕ್ ಯು ಇಂದು ಕಾಮತೆರ್ನ ಪಾತೆರ ನಮ್ಮ ಕಾಸ್ಟೇಟ್ದ ಪೂತ ಮಾರ್ಕೆಟ್ದ ಬಗ್ಗೆ ಕಾಮತೆರೆ ಥ್ಯಾಂಕ್ ಯು ಬಹುಶಃ ಕಾಸ್ಟೇಟ್ದ ಪೂತ ಮಾರ್ಕೆಟ್ ಬತ್ತನ ಸುರುಕೇನು ಸುರೇಶ್ ಪೈಕುಲು ಬಂತು ದೇವನಾಗ ಆರ್ ಮುಲ್ಪ ಮೋಸ್ಟ್ ಸೀನಿಯರ್ ಮೆಂಬರ್ ದೇವನಾಗ ದುಮ್ಮೂರು ದಿಂಚಲ ಬರೀ ಮಲ್ಲ ಮಟ್ಟದ ಬೇರನ್ನು ಮಲ್ತೊಂದು ಕಾಸ್ಟೇಟೆಡ್ ಸುರೇಶ್ ಪೈ ಬಂದು ಬಾರಿ ಮಲ್ಲ ಪೂತಾರೆ ಅಂಚ ಸುರೇಶ್ ಪೈಕುಲು ಇತ್ತೆ ಒನಸು ಬೋತಿಯರಿಗೆ ಯಾರನ್ನ ಮಗಿಯಲ್ಲೇರು ಶ್ರೀಯುತ ಸಂತೋಷನ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ನಾನು ಪನ್ನಕ ಸಂತೋಷನ್ನೇ ಮುಲ್ಪ ಏತ್ನೇ ಸೈಡ್ ಬೈತೀನಿ ಗೊತ್ತು 94 ಯಾನಪ್ಪ ಪುಟ್ಟಿದ್ದೀನಿ ಓಕೆ 1994 ಸಂತೋಷನ್ನೇ ಮುಲ್ಪ ಜಾಯ್ನ್ ಆತಾರ ಬಂದ ಒಂದು ಸ್ಟಾರ್ಟ್ ಆತಿ 1942 ಅಂದ್ ಒಬ್ಬ ಅವನ ಅಂಜನ ಇರ್ನ ಜರ್ನಿ ಇತ್ತು ಒಂಜಿ ಮುಪ್ಪ ಎನ್ನ ಥರ್ಡ್ ಜನರೇಷನ್ ಓಕೆ ಸುರೇಶ್ ಪೈನ ಇದ್ದು ಅಮ್ಮೆರ್ನ ಶೇಷಗಿರಿ ಪೈ ಬಂದು 6 ಶುರು ಮಲ್ತೀನಿ 6 ಸಾಧಾರಣ 1965 ಮಾರ್ಕೆಟ್ ಬೈದೇರು ಓಕೆ 72 ಎನ್ನ ಪಪ್ಪ ಬೈದೇರು ಓಕೆ 94 ಏನು ಬತ್ತೆ ಥರ್ಡ್ ಜನರೇಷನ್ ಎನ್ನ ಪ್ರಕಾರ 1965 ಏನು ಗೊತ್ತಿತ್ತಿನ ವರ್ಷ ಅಜ್ಜ ಇತ್ತಿನ ಅದೇ ಆ ದುಂಬುದ ಮಾರ್ಕೆಟ್ಗಳು ಇತ್ತೆಗಳು ದಾದ ಡಿಫ್ರೆನ್ಸ್ ಮಸ್ತ್ ಉಂಟು ದುಂಬುದ ಲೆಕ್ಕನೇ ಇಜ್ಜಿತ್ತೆ ದುಂಬು ಎಂಚಿನ ಅಂಡಲ್ಲ ಒಂಜಿ ಪೂ ಬೋರ್ಡ್ ಬಂಡ ಮಾರ್ಕೆಟ್ಗೆ ಬರೋಡು ಎನ್ನ ಅಜ್ಜರ ಟೈಮ್ ಈತು ವೆರೈಟೀಸ್ ಇತ್ತಿಚ್ಚಿ ಒಂಜಿ 4 ಐಟಮ್ ಐಕ್ಲ ಒಂಜಿ ಬೆಲೆ ಎತ್ತಂಡು ಇತ್ತೆ ವೆರೈಟೀಸ್ ಜಾಸ್ತಿ ಆಗಿ ಕೂಡಲೇ ಬೆಲೆ ಕಮ್ಮಿ ಆಗ್ತಾನೆ ಅಂತ ಆರ್ಟಿಫಿಷಿಯಲ್ ಫುಲ್ ಆರ್ಟಿಫಿಷಿಯಲ್ ಅವು ಇತ್ತದ ಜನ್ರೇಷನ್ ದುಂಬು ಎಂಚಿನಲ್ಲ ಮದ್ಮೆ ಎಂಚಿನ ಫಂಕ್ಷನ್ ಇತ್ತಂಡಲ್ಲ ಒರಿಜಿನಲ್ಲೇ ಆರ್ಟಿಫಿಷಿಯಲ್ ಪಂಡ ಒಂಚೂರು ಮೋನೆ ಇಲ್ಲೇ ಮಲ್ತೊಂದಿತ್ತೀರಿ ಅಂತ ಇತ್ತೆ ಲೈಫ್ ಸ್ಟೈಲ್ ಚೇಂಜ್ ಆಗಿ ಲೆಕ್ಕನೆ ರೇಟ್ದ ವಿಷಯ ಅಡಿಂದ ಮಾಡಿದಾಗ ಆರ್ಟಿಫಿಷಿಯಲ್ ಪೋಪೇರ್ ಅವು ಮಸ್ತ್ ಕಮ್ಮಿ ಇಡಾಕೊಂಡು ನ್ಯಾಚುರಲ್ ಪಂಡ ಇತ್ತೆ ಗ್ರೋವರ್ಸ್ಲ ಕಮ್ಮಿ ಆಗ್ತಾರೆ ಇತ್ತಿನ ಜಾಗೆ ಮಾತ ಇತ್ತೆ ಬಿಲ್ಡಿಂಗ್ ಸಹ ಒಂದುಂಡು ತೋಟ ಇತ್ತಿನಕ್ಲು ಮಾರೊಂದುಲ್ಲೇರಿ ಇತ್ತೆ ಮಲ್ಲಿಗೆನೇ ತುಲೆ ಕುಡ್ಲಾಡು ಮಲ್ಲಿಗೆ ಏತ ಒಂದಿತ್ತಂಡು ಇತ್ತೆ ಬರ್ಪುನನೇ ಕಮ್ಮಿ ಇತ್ತಿನ ಬಾಯಮ್ಮನಕ್ಲು ಮಾತ ಜಾಗೆ ಮಾರ್ದು ಇತ್ತೆ ಬಾಯಮ್ಮನಕ್ಲು ಇಜ್ಜೇರು ಅಕ್ಲಿನ ಜನ್ರೇಷನ್ ಜಾಗೆ ಮಾರ್ದು ಫಾರೆನ್ ದುಬೈ ಪೋದು ಕುಲ್ವೇರು ಕಟ್ಟುನಕ್ಲ ಇಜ್ಜೇರು ಮಲ್ಲಿಗೆ ಬಾರಿ ಫೇಮಸ್ ಕುಡ್ಲಾಡು ಮಲ್ಲಿಗೆ ಮಸ್ತ್ ಕಮ್ಮಿ ಇತ್ತೆ ಡಿಪೆಂಡಿಂಗ್ ಆನ್ ಉಡುಪಿ ಬಡ್ಕಾಡ್ ಅದೇ ಅಂಚೆರಿಗೆ ಇತ್ತ ಕುಡ್ಲದ ಮಲ್ಲಿಗೆ ರೇಟ್ ಜಾಸ್ತಿ ಇತ್ತೆ ಏರ್ ಲೈನ್ ಮಲ್ಪುಜೆ ಅವು ಇತ್ತೆ ನಂಗೆ ಈ ಸೇವಂತಿಗೆ ಅವಡು ಗೊಂಡೆಂದು ಒಲ್ಪಡ್ದು ಬರ್ತೀನಿ ಅವು ಮಾತು ಬರ್ಪುನೇ ಗಟ್ಟಡದೆ ಬರ್ಪುನಿ ದುಂಬು ಬ್ಯಾಂಗ್ಳೂರು ಮಾರ್ಕೆಟ್ ಮೈನ್ ಇತ್ತಂಡು ಇತ್ತೆ ಹೊಸಕೋಟೆ ಚಿಕ್ಕಬಳ್ಳಾಪುರ ಕುಣಿಂಗಲ್ ಮಸ್ತ್ ಊರು ಉಂಡು ಅಕ್ಕಳಿಂದ ನಂಗೆ ಕಾಂಡೆ ಬರ್ತೀನಿ ಕಾಂಡೆ ಅಕ್ಲ ಅಲ್ಲಿ ಪಡೆದು ಬಸ್ ಪಡ್ದು ಕಡಪುಡುವೇರು ಎಂಕ್ಲು ಮುಲ್ಪ ದೆತೊನ್ನ ಜನ ಉಂಡು ಅಕ್ಲಿಗೆ ಅವೇ ಬೆಲೆ ಎಂಕ್ಲೆಂಕ್ಲ ಮಾರ್ಕ್ ಒಂಜಿ ಉಪ್ಪುಂಡು ಎಂಕ್ಲೆನ ಸುರೇಶ್ ಪೈ ಪಂಡ GS ಪೈ ಪಂಡು ಟ್ರೇಡ್ ಮಾರ್ಕ್ ಅವು ಎಂಕ್ಲೆನ ಪಾರ್ಸೆಲ್ ಎಂಕ್ಲೆನ ಅಂಗಡಿದ ಮುದೇಳು ಬತ್ತು ಪಾಡ್ಬೇಕು ಎಂಕ್ಲು ನಂಗೆ ಏನೊಂದು ಗೊತ್ತಾ ಇರಿಗೆ ಅವೇ ನಮ್ಮ ಗುರುದತ್ ಕಾಮತಿರ ಪಾತ್ರ ಅಂತೀರಿ ಮತ್ತೆ ಮದ್ಮೆದ ಮಂಟಪ ನಂಗೆ ಸ್ವಲ್ಪ ಕರೆಮಣಿ ಕಟ್ಟಿನ ಹಿಡಿದು ನಂಗೆ ಪೂತ ಮಾಲೆ ಬೋಡು ಅಂಡ ಇತ್ತದ ನೆಟ್ಟು ನಮಗೆ ಆನ್ಲೈನ್ ಆರ್ಡರ್ ಅಂತ ನಾವು ತಿಕ್ಕೊಂಡು ನಂಗೆ ಅಥವಾ ನನ್ನ ದುಂಬು ಮುಲ್ಪನೆ ಪೂತ ಮಾನವದ ರೆಡಿ ಅವಂದಿತ್ತು ಅವೇ ಪಂಡೆ ಐತೆ ಇದಕ್ಕೆ ಎಂಚಿನ ಪೂ ಬೋರ್ಡ್ ಅಂಡಲ್ಲ ಕಾಸ್ಟ್ರೇಟ್ ಪೂತ ಮಾರ್ಕೆಟ್ ಅಂತ ಎಂಚಿನಲ್ಲ ಇತ್ತದ ಸ್ಟೈಲ್ ಮಾತ್ರ ಚೇಂಜ್ ಆನಾಗ ಡಿಜಿಟಲ್ ಮಾರ್ನಾಗ ಲೈಫ್ ಸ್ಟೈಲ್ ಆನಾಗ ಫುಲ್ ಚೇಂಜ್ ಆಗ್ಬಿಡುತ್ತೆ ಐಕ ತಕ್ಕ ನಮ್ಮ ಸೆಟ್ ಒಂದೇ ಬೋರ್ಡ್ ವಿಷಯ ಆಯ್ತು ಇರ್ನೆಲ್ಲ ಕಡೆ ಕುಡ್ಲಾಡೊಂದು ಒಂದೇ ಮಾರ್ಕೆಟ್ ಫ್ಲವರ್ ಮಾರ್ಕೆಟ್ ಈತ್ ಗಿರಾಕದ
ಓಲ್ಡೆಸ್ಟ್ ಅಂತ ದುಂಬು ಸೆಂಟ್ರಲ್ ಮಾರ್ಕೆಟ್ ಇತ್ತಂಡು ಇತ್ತೆ ಸೆಂಟ್ರಲ್ ಮಾರ್ಕೆಟ್ ಡೆಮೋಲಿಷ್ ಅದು ಇಂದ ಆತಂಡತೆ ಸೊ ಇಂದೇ ಇತ್ತೆ ಓಲ್ಡೆಸ್ಟ್ ಮಾರ್ಕೆಟ್ ಅವೇ ನಾನು ಎಕಡೆ ಅದು ಬಂದಿತ್ತೆ ನಾವು ಪೂತ ನೆನಪಾನಾಗ ನಂಗೆ ನೆನಪಾಪಿನಿ ಕಾಸ್ಟ್ರೀಟ್ ಬಂದು ಇನ್ನಿಕಾನಾಗ ಕುದ್ರೋಳಿದ ದಸರಾ ದುಪ್ಪು ಕಾಸ್ಟ್ರೀಟ್ದ ವೆಂಕಟರಮಣ ದೇವಸ್ಥಾನ ದುಪ್ಪು ಇದು ಮಾತ ಅವನಿ ವೈಭವನ ತುಯರ ಓಡೋದು ನಂಗೆ ಸಾವಿರ ಜನ ಮಂದಿ ಬರ್ಪೇರು ಆ ಪೂತ ಅಲಂಕಾರ ಒಲ್ಪರ್ದು ಬೋವಿನ ಮುಲ್ಪರ್ದೆ ಅಂದ ಈರೆಗಿತ್ತೆ ಮಾರ್ಕೆಟ್ದ ವೈಭೋಗ ಸ್ಟಾರ್ಟ್ ಬೋಡ ಅಂಡ ಈರೆಗ್ ವೈಭವ ಈರ್ ನನ್ನ ಪರ್ಬ ಸ್ಟಾರ್ಟ್ ಅವು ಅಪ್ಪಾಗ ಈ ಮಾರ್ಕೆಟ್ದಲ್ಲೇ ಒಂಜಿ ಮತ್ತೆ ಅಲ್ಪ ಅಲ್ಪ ಪೂತ ರಾಸಿ ಆಂಡಲ ಈ ಮಾರ್ಕೆಟ್ದಲ್ಲೇ ಒಂಜಿ ಇಂದು ಉಪ್ಪುಂಡು ಆ ಪರ್ಬೋದ ಟೈಮ್ ಮತ್ತೆ ಅಂತ ಇತ್ತೆ ಪಂಡ ಇತ್ತೆ ನಮ್ಮ ಇತ್ತೆ ದಾಲ ಫಂಕ್ಷನ್ ಆಪು ಜೊತೆ ಇತ್ತೆ ನನ್ನ ಒಂಜಿ ತಿಂಗಳು ಆಷಾಢ ಆಪುನ ಮುಟ್ಟ ಚೌಲಿ ಓಕೆ ಪರ್ಬದ ಟೈಮ್ ಶ್ರಾವಣ ಹಿಡಿದು ಸ್ಟಾರ್ಟ್ ಆಪು ಅದೇ ಅಂತ ಅಪ್ಪ ಜನಲ ಫುಲ್ ಉಪ್ಪುಂಡು ಜನ ಎಲ್ಲ ಫುಲ್ ಉಪ್ಪುಂಡು ಬೊಕ್ಕ ಇತ್ತೆ ಫುಲ್ ಪೂ ಅಲ್ಪ ಆತುಂಡದೆ ಅಂಚ ಮುಲ್ಪ ಫ್ರೆಶ್ ಫ್ಲವರ್ ಎನಿ ಟೈಮ್ ಎನಿ ಟೈಮ್ ದೊಂಬುಲ ಬೂರುಜಿ ಬೊಕ್ಕ ಐಟ್ ದಾಲ ಈ ಕಟ್ ಪೀಸ್ ಮಲ್ಪುನ ಅವು ದಾಲೆಂದು ಇಚ್ಚಿ ಬತ್ತಿ ಲೆಕ್ಕನೆ ಓಕೆ ಕೊರ್ಪು ಎಂಗ್ಲಿ ಕುಡೊಂಜಿ ಡೌಟ್ ಉಂಡು ಪಂಡ್ಲೆ ಅನ್ನರೆ ಇದ ಒಂಜಿ ಮಳ ಬನ್ಪೆರ್ತುಲೆ ಒಂಜಿ ಮಳ ಪಂಡ ಒಂಜಿ ಕೈ ಒಂಜಿ ಕೈ ಇಡೆ ಮುಟ ಗಂಟು ಮುಟ ಓಕೆ ಬೆರಳು ಹಿಡ್ದು ಗಂಟು ಮುಟ ಇಂದು ಮಾರು ರಡ್ಡು ಮಾರು ರಡ್ಡು ಮಾರು ಒಂಜಿ ಮಾರು ಸಾರಿ ರಡ್ಡು ಕೈ ನಿಂಚ ಮಲ್ತಂಡ ಒಂಜಿ ಮಾರು ರಡ್ಡು ಕೈ ಇಂಜಿ ಮಾತ್ರ ಒಂಜಿ ಮಾರು ಕೂಡ ಐಟ್ಲಕ್ಕೆಲ್ಲ ಎರಡು ಒಂಜಿ ಮಾಡ್ಕೊಂಡು ಮಸ್ತ್ ಅನವಲ್ಲ ಈ ರೋಡ್ ಸೈಡ್ ಮಲ್ತಂಡ ಅಂಚೆನೆ ಐತಿ ಮಕ್ಳು ಕಮ್ಮಿ ಇಲ್ಲ ಕೊರ್ಪೇರು ಇಂಕುಲು ಯಾನ್ ಲಾಸ್ಟ್ ಟೈಮ್ ನಮ್ಮ ಅಷ್ಟಮಿ ಇದ್ದ ಬಗ್ಗೆ ಅವೇ ಪೂದೆ ತಂಡ್ರೆ ಬೈಯಡದೆ ತಂದಿ ಅಲ್ಪ ರೋಡ್ ಸೈಡ್ ಮಾರೋ ಅವು ತೋಜನಾಗ ಇಂಚ ತೋಜಾವೇರೆ ಇಲ್ಲ ಇದು ನಮ್ಮ ಸಂತೋಷ್ ಪೈಕುಲರ ಪಾತೆರ ಇಂಕಲ್ನೆಲ್ಲ ಭಾರಿ ಆಸೆ ದಾದಗೆ ಅಂದಾಗ ಇಂಕಲ್ ಒಂದು ಎಲ್ಲಿಯ ಚಾನಲ್ ಅನ್ನರೆ ನೆಟ್ ನಮ್ಮ ತುಳುನಾಡದ ಹತ್ತು ನಮ್ಮ ಕುಡ್ಲದ ಮತ್ತು ಸ್ಟೋರೀಸ್ನ ಮತ್ತು ತುಳುವರಿಗೆ ಪಟ್ಟು ನೋಡುವ ಮುಂಚೆ ಒಂದು ಎಲ್ಲಿಯ ಪ್ರಯತ್ನ ಮಾತ್ರ ಖಂಡಿತ ನಿಖನ ಸಪೋರ್ಟ್ ಇತ್ತು ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಇದು ನಮ್ಮ ಕುಡ್ಲಡ್ ಬಾರಿ ಫೇಮಸ್ ಸಂಭ್ರಮ ಡೆಕೋರೇಟರ್ಸ್ದ ಮೋನನ್ನೇ ಏತೋ ಫಂಕ್ಷನ್ ಮತ್ತು ಸುಧಾರ್ಥ ಕೊಡ್ತೀನಿ ಅಕ್ಲು ಮಕ್ಕಳು ಮಾತು ಮೋನನ್ನೆಲ್ಲ ಮುಲ್ಪ ಮಸ್ತ್ ವರ್ಷ ಮಸ್ತ್ ವರ್ಷ ಯಾನೊಂಜಿ 30 ವರ್ಷ ಮುಲ್ಪ ಇಡೇ ಬರ್ತಿದ್ದು ಈ ಮಾರ್ಕೆಟ್ ಬರ್ತಿದ್ದು ಓಕೆ ಎಲ್ಲೇ ಪುನಮ ಇದೆ ಮತ್ತೆ ಕಾಸ್ಟ್ ಈ ಬಿಲ್ಡಿಂಗ್ ಅದು ವಿಶೇಷತೆ ಒಂದು ದುಮ್ಮು ಬ್ರಿಟಿಷರ್ ನಕಲ್ನ ಪೂನ ಕಟ್ಟದು ನಾವು ಅವಂಡ ಆ ನಮ್ಮನೆ ಪಿಲ್ಲರ್ ಒಂಜಿ ಆಣಿ ಪೋಗಿ ಆತ ಸ್ಟ್ರಾಂಗ್ ಉಂಡು ಬೊಕ್ಕ ನೆತ್ತ ಓಡು ಮಾತ್ರ ಒಂಜಿ ಚೂರು ಅಲ್ಪ ಪೋದಿಪ್ಪುಂಡು ಅದು ಸರಿ ಮಾಡ್ಬೋದು ಬೊಕ್ಕ ನೆತ್ತ ಮರ ಪುರ ಅಂಚೆನೆ ಉಂಡು ಇತ್ತಲ್ಲ ಚೇಂಜ್ ಬಂದು ಸೇಜಿ ಈತಿನ ಮಲ್ತಿದ್ದೇವೆ ಅಂಚೆ ಆತ ಸ್ಟ್ರಾಂಗ್ ಉಂಡು ಮತ್ತೆ ಹಾಂ ಓಡು ಮಾತ್ರ ಒಂಚೂರು ಪೋದಿ ಇತ್ತು ಚೇಂಜ್ ಮಾತು ಉಡುಪು ಅವನು ಇಂಕ್ಲೆಗ್ಲ ಬಾರಿ ಮಲ್ಲ ಆಸದಾಗ ಎನ್ನಗ ಇಂಚಿತ್ತರ ಮಾತ ಕುಡ್ಲಾಡ್ ಒರಿಯೋಡು ಬಂದು ಇಂಕುಲ್ಲ ಬಾರಿಗೆ ಪ್ರಯತ್ನ ಮಲ್ತೊಂದಿಲ್ಲ ಅಂಚ ದುಂಬಗ ಇಂಚನ ಆಪನ ಗೊತ್ತುಜ್ಜಿ ಅಂದ ಈತಿನೆಟ್ಟ ಒರಿದಂಡು ಅಂಚೆ ನನ್ನೆಲ್ಲ ದುಂಬು ಪೋಂಡ ಒಂಜಿ ಜನಕ್ಲೆಗೆ ತುಯರ್ಲ ಒಂಜಿ ಮಸ್ತ್ ಜನ ಟೂರಿಸ್ಟ್ ದಾಖಲು ಬರ್ಪೇರು ನಮ್ಮ ನೆಟ್ ಬರ್ತೀನಿ ಅಗಲು ಪೂರ ವಾರಿ ಹಿಡಿದು ಆಗ್ಲು ಆಗ್ಲೇ ಭಾರಿ ಖುಷಿ ಆಗ್ನಗ್ಲು ಮೂಲ ಬರ್ತದ್ದು ಐತೆ ಫೋಟೋ ತೆತ್ತಿದ್ದು ಮಲ್ತದ್ದು ಪೋಪೇರು ಕೆಲವು ಜೋಕ್ಲು ಅಂಚೇರಿ ಕಲ್ಪನೆ ಜೋಕ್ಲು ಪೂರ ಬಸ್ ಚೇರ್ ಬತ್ತಿತ್ತೇರು ನೆತ್ತ ಪೂರ ತೂದು ಸ್ಟೆಚ್ ಆಯ್ತು ಪೂರ ತೂದು ಬುಕೇರಿ ಗುಂಜಿ ಈತ ಮಾಲ ಸಿಟಿಲ ಒಂಜಿ ಓಡುದ ಇತ್ತೆಗಳು ಉಂಡು ಮನದ ಒಂದುವೆ ಮೂಲು ಇಡೀ ಅಂತ ಒಳ್ಳೆಜಿ ಉಲೆ ಪೊಗುನಾನಿ ಬಾರಿ ಕೂಲು ಬೆಚ್ಚ ದಾಲಿ ಮಲ್ಲಿಗೆ ಬಂಡ ಬಾಹಮ ಬಂಡ ಮಲ್ಲಿಗೆ ಅಂಚಿತ್ತಿನ ಡೈಲಾಗ್ ನಮ್ಮ ಕುಡ್ಲಾಡುಂಡು ನಮ್ಮ ಕಾಸ್ಟ್ರೀಟ್ದ ಈ ಒಂಜಿ ಫ್ಲವರ್ ಮಾರ್ಕೆಟ್ ಬಾರಿ ಆತು ವರ್ಷದಿಂಚ ಅಂದೆ ಬಾರೆಡ್ ನೈಪುನ ಚಿತ್ತಿನ ಮಲ್ಲಿಗೆ ನೈಪುನು ಬಾಯಮ್ಮ ಮಾಮ ನಮಸ್ಕಾರ ಎಂಜೋಲ್ಲಾರು ಹುಷಾರುಳ್ಳೆ ಎಂಜೋಂಡು ಬೇರ ಬೇರೆ ಉಂಡು ಇತ್ತೆ ಮರೆಯಲ್ಲತ್ತ ಬೇರೆ ಡಲ್ ಇತ್ತೆ ಅದೇ ಅಂದೆ ನೀರು ಊರ್ದ ಮಲ್ಲಿಗೆ ಕಟ್ಟಣ ಊರ್ದ ಮಲ್ಲಿಗೆ ಮಲ್ಪುನಿ ಊರ್ದ ಮಲ್ಲಿಗೆ ಕಟ್ಟದು ಮಾರೇರೆ ಕನಾರ್ಪುನಿ ಓರು ನೀರು ನಮ್ಮ ಇಲ್ಲಡಾಪಿನ ಮಲ್ಲಿಗೆ ಇಲ್ಲಡಾಪಿನ ಮಲ್ಲಿಗೆ ಓ ಅಂದ ನೆತ್ತೆ ನೆಯ್ಗೆ ಬೇತೆ ಬಟ್ ಉಡುಪಿ ಮಲ್ಲಿಗೆದ ನೆಯ್ಗೆ ಬೇತೆ ಕಮ್ಮೆನ ಬರ್ಪುಜಿ ಅರಳ್ನಾಗ ಕಮ್ಮೆನ ಬೈಯಾಗ ಅದೇ ಇಂದಿತ್ತೆ ಏತು ನೆಟ್ಟಿ ರಡ್ಡು ಚೆಂಡುದ ಉಂಡು ಉಡುಪಿದ ಅರ್ಧ ಚೆಂಡು ಉಂಡು ಅರ್ಧ ಅಟ್ಟಿ ಅರ್ಧ ಅಟ್ಟಿ ಅರ್ಧ ಅಟ್ಟಿದ ಒಂಜಿ ಚೆಂಡು ನೀರು ಇಡನೆ ಮತ್ತೆ ನೈಪುನು ಕಂದಿನ ಉಂಡ ಪೂ ಉಂಡ ನೈಪುನ ಇಜ್ಜಿ ನೈದ ಆಂಡ ಮಾತ ಆಂಡು ನೈಪುನೊಂದು ನಂಗೆ ತಸ್ಪಾದ್ ಬೇರೆ ಆ್ಯಂಡ್ ಅಲ್ಪ ಒಳ್ಳೆಯರು ನಮ್ಮ ಒಟ್ಟಿಗೆ ಆಗ್ಲೇ ನಾವು ತಸ್ಪಾವ ನೆಕ್ಕಿಂಚೂರು ಡಿಮಾಂಡ್ ಜಾಸ್ತಿ ಅಂದು ಒಂಚ ಜಾಸ್ತಿ ಐಕು ಮಜೂರು ಉಂಡದ ಕಟ್ಟಿನ ಕೂಲಿ ಉಂಡ
ಅವು ಕೂಲಿಗೆ ಅವು ಕಟ್ಟದೆ ಬರ್ಪುನತ್ತ ಆತ ಇಂದು ನಮ್ಮ ದೈಡ್ ದೆಪ್ಪೋಡು ಕಟ್ಟೋಡು ಬಲ್ಲು ಮಲ್ಪೋಡು ಈಗ ಬಳ್ಳಿ ಸಪೂರ ಓಡು ತೋರ ಬಳ್ಳಿ ಕಟ್ಟಿರ ಪೂಜಿ ಅವೇ ಒಬ್ಬ ಒಂದು ನೆತ್ತಾನೆತ್ತಾ ಹಾಂ ಆಯ್ತಾನೆ ಮಲ್ಪುನಿ ಇಂಚ ಬರ್ಪುಂಡು ಹಾಂ ಇಂಚ ಪುಂಡು ಬಾರದ ಆತ ಫಸ್ಟ್ ಇಂಚ ಪುಂಡು ಅದು ಅವು ಕಟ್ಟ ಚೂಡಿ ಇಂಚ ಪುಂಡು ಅವು ಅಂಚ ಮಲ್ಪುನಿ ಬೊಕ್ಕ ಓಕೆ ಬೊಕ್ಕ ನೆಯ್ಯಿ ಒಂದು ಬೋಪಿಂಗ್ ಒಟ್ಟಿಗೆ ಮಲ್ಲಿಗೆದ ಪೊರ್ಲು ನಾವು ಮಾತಿರಲ್ಲ ಫೈನ್ ಅದು ತುಪ್ಪ ಇಂದೇ ಬಾಯಮ್ಮ ಅದೊಂಗ ದಿನೊಂದು ಏತ್ ಮಲ್ಲಿಗೆ ಕಟ್ಟೋಲಿ ಬಾಯಮ್ಮ ಯಾನೊಂದು ದಿನಕ್ಕೂ ಹತ್ತಿ ಇತ್ತೆ ಒಂದೇ ಚೆಂಡು ಉಂಟು ದುಮ್ಮೂರ ದುಮ್ಮು 4-5 ಆಜಿ ಚೆಂಡು ಇಂಚ ಕಟ್ಟೊಂದಿತ್ತು ಅದೇ ಇತ್ತೆ ಮಲ್ಲಿಗೆ ಕಮ್ಮಿ ಆತ ಅಂದ ಬಾಯಿ ನಕಲಿಲ್ಲ ಕೆಲವು ಮಲ್ಲಿಗೆ ಇಜ್ಜಿ ಅದೇ ಇರ್ದು 3 ನಿಮಿಷ ಅಲ್ಲ ಅಲ್ಪ ಅಂತದಾರು ನೀವು 35 ವರ್ಷ 35 ವರ್ಷ ಆಡುತ್ತಾ ನಾವು ಇಲ್ಲ ಅಲ್ಪ ಬರೆ ಬೇಲಿ ಅವಳು ಏಜ್ ಆಸ್ಪತ್ರೆ ದುಮ್ಮು ಬೋಡು ಬಾರೆ ಬೈ ಫೈರ್ ಸರ್ವಿಸ್ ಸೈಡಿಗೆ ಗುಲೆ ಆಗಿ ಓಕೆ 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 ಆ ಏ ಅಡಿ ಮರಗೋ ಓಪನತ್ತ ನಂಕಲ ಊರದ ಮಲ್ಲಿಗೆ ಓಡಾಂಡ ಕಾಸ್ಟ್ರೀಟ್ ಫ್ಲವರ್ ಮಾರ್ಕೆಟ್ ವರ್ಕ್ ಬತ್ತಂಡ ತಿಕ್ಕೊಂಡು ಮಾಡತಿ ಥ್ಯಾಂಕ್ ಯು ಓಕೆ ನಮ್ಮ ಮಾತಿರಲ್ಲ ಪೂತ ಮಾರ್ಕೆಟ್ ನಮ್ಮ ಮಲ್ಲಿಗೆನ ಅಟ್ಟಿ ಮಂತು ದೀಪನ ಅಂತ ಉದುಪ್ಪ ಅಂಡ್ ಕಾಸ್ಟ್ರೀಟ್ ಬತ್ತಂಡ ಮುಲ್ಪನೆ ಮಾತ ಮಲ್ಲಿಗೆ ರೆಡಿ ಅವನು ಏತ್ ನೀಟ್ ಬಂಡ ಒಂಜಿ ಮಿಷಿನ್ ವರ್ಕ್ ಲಕ ಆತ ಪೊರ್ಲುಡು ನೇಯ್ಪೇರವೇನು ನಿತ್ಯ ಊರ್ದಾನ ಊರ್ದ ಓಕೆ ಇದು ಬಡ್ಕಳದ ಬರ ಬರ್ಪುಂಡೈತೆ ಅವು ಅವಳು ಇಂಚ ನೈಪುಣ ಅತ್ತ ಮಿಷಿನ್ ವರ್ಕ್ ಅವು ಅದು ಅತ್ತೆ ಅವು ನೂಲು ಅತೆವು ಓಕೆ ಒಂದು ಬಾರೆ ನಮ್ಮ ಕುಡ್ಲದ ಮಲ್ಲಿಗೆ ಮಾತ್ರ ಬಾರೆದ ಒಂಜಿ ಅಟ್ಟಿ ಬಂಡ ಎತ್ತು ಚೆಂಡು ಒಂಜಿ ಅಟ್ಟಿ ಬಂಡ 4 ಚೆಂಡು 4 ಚೆಂಡು ಇಂದಿತ್ತು ಒಂದು ಒಂಜಿ ಅಟ್ಟಿ ಉಂಡ ಐಟು ಒಂಜಿ ಒಂದು ರಡ್ಡು ಸೇರಿಂಡ ಒಂಜಿ ಅಟ್ಟಿ ರಡ್ಡು ಸೇರ್ನು ರಡ್ಡು ಸೇರಿಂಡ ಒಂಜಿ ಅಟ್ಟಿ ನನಗೆ ನಮ್ಮ ಮಲ್ಲಿಗೆ ಮತ್ತು ಗೊನಪ್ಪ ಇತ್ತ ಕಾಂಡ ಗೊನೊಂಡು ಇತ್ತ ಭಯಗನ ಅರಳುಂಡೆ ಏತು ವ್ಯಾಲ್ಯೂ ಆಯ್ತಾ ವ್ಯಾಲಿಡಿಟಿ ಕಾಂಡೆ 5 ಗಂಟೆದು 1 ಗಂಟೆ ದೊಲೆ ದೆಪ್ಪೇರು ಅವೇನು ಕಟ್ಟದು ಬರ್ತದು ಬರ್ನಾಗ 11 ಗಂಟೆಗೆ ಆಪುಂಡು ಉದಾಹರಣೆ ಅವು ಲೆಕ್ಕ ಪ್ರಕಾರ ಫ್ರಿಜ್ ದೀವಂದೆ ಎಲ್ಲ ಮಧ್ಯಾಹ್ನ ಮುಟ್ಟ ಪಿದಾಯದಿಂದ ಆಂಡ ಆಯ್ತ ಓಹೋ ಇತ್ತ ಫ್ರಿಜ್ ಹಿಡಿದಿಂದ ಅರಳು ಚಂಚಂಡ ಅರಳುಜಿ ಬೊಕ್ಕ ಪರಿಮಳ ಇಜ್ಜಿ ಪರಿಮಳ ಇಚ್ಛೆ ಕಪ್ಪ ಚೂರು ಕಪ್ಪು ಬಂಡ ಆಯ್ತ ವ್ಯಾಲಿಡಿಟಿ ಒಂದು 2-3 ಅವರ್ಸ್ ಮಾತ್ರ ಓಕೆ ಓಕೆ ಫ್ರಿಜ್ ಹಿಡ್ದೆತ್ತಿನ ಈತ ಎಲ್ಲೊಂಜಿಗೆ ಬೋರ್ಡು ಬಣದು ಕೊಂಡು ಪೋಪೇರು ಅಂದು ಈತ ಫಾರಿನ್ ದಾಗ ಪದಂಬೋ ಅಂದು ಗೊತ್ತಾನತ್ತೆ ಅವು ಅಂಡಲ್ಲ ಅಂಚನೆ ಅಂಜನ್ ಒಂಜಿ ಅವೇ 3 to 4 ಅವರ್ಸ್ ಅಂದು ಇತ್ತ ಇನಿ ಬತ್ತಿನ ಮಲ್ಲಿಗೆ ಇನಿ ದೆಟ್ಟದು ಕಟ್ಟದು ಬತ್ತಿನ ಮಲ್ಲಿಗೆ ಎಲ್ಲ ಮಧ್ಯಾಹ್ನ ಮುಟ್ಟ ಪಿದೆ ದಿಂಡ ಅಂತೆ ಮತ್ತೆ ಆತೆ ಓಕೆ ಓಕೆ ಪಕ್ಕ ಒಂಜಿ ತಿಂಗಳು ಒಂಜಿ 15 ದಿನ ಮಾತ ದಿಯರ ಆಪುಜಿ 15 ದಿನ ಮಾತ ದಿಯರ ಆಪುಜಿ ಅಂದಪ್ಪ ಪ್ರತಿ ಒಂಜಿ ಪೂ ಅಂಚನೆ ಸೇವಂತಿಗೆ ಜಾಸ್ತಿ ಬಂಡ ಒಂಜಿ ಪರವರುದು ಬತ್ತದು ಒಂಜಿ 3-4 ದಿನ ಉರಿ ಉಂಡು ಆತೆ ಪ್ರತಿ ಒಂಜಿ ಅಂದು ಒಂದು ಪೂರ ನಮ್ಮನೆ ಮಲ್ಪಲ್ಪ ಅಂದು ಕಕ್ಕಲಡ ಮಲ್ಪವನಿ ಈ ಜನ ಆಂಜೋಕುಲು ಕುಲ್ವೇರು ಕಾಂಡ ಒಂದು ಮಾಲೆ ಮಾತ್ರ ಮಲ್ತೇನಿ ಕುಲೆ ಅವು ಅಂತ ನಿಮ್ಮ ಮಲ್ಲಿಗೆದ ಬೇಲೆ ಕೊಡ್ತೀನಿ ಓಕೆ ಅದೇ ಅವ ನಂಗೆ ಸಿಂಗಲ್ ಮಲ್ಲಿಗೆ ತಿಕ್ಕೊಂಡ ಅವೇನು ಗೊತ್ತು ಮುಳ್ಕೊಂಡು ಅನ್ಕೊಂಡು ಅಂದು ಸೇಮ್ ಪ್ರತಿ ಒಂಜಿ ಸಿಂಗಲ್ಲೇ ಪ್ರತಿ ಒಂಜಿ ಇತ್ತು ಇವನ್ ಸೇವಂತಿಗೆ ಅಂಡಲ್ಲ ಅವು ಕಟ್ಟದು ಇಡೇ ಬರ್ಪುಣಿ ಬಂದಪ್ಪ ಐಕಾಂಡ ಒಂಜಿ ಇನ್ನುಂಡು ಎಂದು 2-3-4 ಡೇಸ್ ನೀರು ಪಾಡ್ರೆ ಬಲ್ಲಿ ಐಕ್ ಓ ಅಂದ ಹಾಂ ಸೇವಂತಿಗೆ ನೀರು ಪಾಡ್ರೆ ಮುಟ್ಟರೆ ಇಜ್ಜಿ ಅಂಚ ಕಾಕಡ ಅವೇ ಪ್ರತಿ ಒಂಜಿ ಪೂ ಅಂಚನೆ ಲೈಫ್ ಟೈಮ್ ಮುಟ್ಟ ದಿಯರೆ ಆಪುಜತೆ ಅದೇ ಅನ್ನೆ ರೇತು ವರ್ಷ ಸ್ವಲ್ಪ ಸಾಧಾರಣ ಒಂಜಿ 32 ವರ್ಷ ಅದೇ ಥ್ಯಾಂಕ್ ಯು ಖುಷಿ ಅನ್ನು ಪಾತಿರ್ತೇನೆ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು
ನಂಗೆ ದೇವರನ್ನ ಪೂಜೆಗೆ ಹತ್ತಂಡ ಪ್ರತಿಯೊಂದು ಸಂದರ್ಭಡ್ಲ ಆ ದೇವರಿಗೆ ಬಾರಿ ಪ್ರಿಯವಾನಿಸ್ತನ ವಸ್ತು ಪಿಂಗರ್ ನಂಗೆ ಕೆಲವು ಸಲ ಇಂಕ್ಲಿಗೆ ಓಲು ನಾಡ್ನಲ್ಲ ಪಿಂಗಾರ ಒಂಜಿ ನಂಗೆ ಟೈಮ್ ತಿಕ್ಕುಜಿ ಆಂಡ ಕಾಸ್ಟ್ರೀಟ್ಗೆ ನಮ್ಮ ಫ್ಲವರ್ ಮಾರ್ಕೆಟ್ ಪೊಗ್ಗುನಗನೆ ಸುರೂತ ಅಂಗಡಿ ಪಿಂಗಾರದ ನಿಕುಲು ವರ್ಷದ 350 ಹಿಂದಿನ ಬತ್ತನಲ್ಲ ಮುಲ್ಪ ಪಿಂಗಾರ ಅನ್ನದ ಉದಾರ್ ಓಕೆ ಶಿವಪ್ರಸಾದ್ ಶೆಟ್ರ್ ನಮ್ಮೊಟ್ಟಿಗೆಲ್ಲರು ಬರಿಯಾತು ವರ್ಷದಿಂದ ಒಂಜಿ ಕಾಸ್ಟ್ರೀಟ್ದ ಪೂತ ಮಾರ್ಕೆಟ್ ಬೇರನ್ ಮಲ್ಪುನಾರು ಪಿಂಗಾರದೊಟ್ಟಿಗೆ ತರಕಾರಿ ಮಾತ ಒಗ್ಗುನಾಗನೆ ಮೇರ್ನ ನಮ್ಮ ಅಂಚದ ಬಂದಾಗ ಲೆಫ್ಟ್ ಸೈಡ್ ಉಂಡು ಮೇರ್ನ ಅಂಗಡಿ ಅಂಚ ಅದು ಇಂದು ನಂಗೆ ಪ್ರತಿದಿನ ಒಂಜಿ ಕೊನಪುನ ವಸ್ತು ದೇವರನ ಪೂಜೆ ಮತ್ತೆ ಕಾರ್ಯಕ್ರಮಗಳ ಬೋಡ ಹಿಂಗಾರ ಬಾಯ್ಕೆ ಹಿಡಿದು ಬರ್ತೀನ ಅದೇ ಕೋಲ ಮುಟ್ಟ ಒಂದಪ್ಪ ಬಕೀರಿಗೆ ಪಿಂಗಾರತ್ತೆ ಒಂಜಿ ಏತ್ ದಿನ ದಿವಲಿ ಅಂದರೆ ಶೆಟ್ರೆ ಅದು ಇಂಚೆನೆ ಒಂಜಿ 4 ದಿನದ ಹಾಲು ಹಾಪುಜಿ ಓಕೆ ಬೊಕ್ಕ ಒಂಜಿ ಮಂಜಲ ಪಚ್ಚೆ ಹಾಪುಂಡು ಮತ್ತೆ ಬುಲೆ ತಾಲು ಜೀವಲ ಇದ ಅಂಚನೆ ಅಂಚನೆ ಹಾಪುಂಡು ಬೊಕ್ಕ ಅಂಚ ಹಾಪುಂಡು ಓಕೆ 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 ಆತಾ ಓಹೋ ಹೋ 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 ಇಂದಿತ ನಂಗೆ ಕೊಲ್ ಪಡ್ದು ಬರ್ಪಿ ಅದಕ್ಕೆ ಬಟ್ಕಳ ಬಟ್ಕಳ ಅಲ್ಪ ಏಪಲ ತಿಕ್ಕೊಂಡು ಇರ 1,000 ಬೋಡಂಡಲ್ಲ ಮಂತದ ಕೊರ್ತು ಅಲ್ದೆ ಆತ್ ಮಾಡ್ರತ್ತನಲ್ಲ ಅದೇ ಓಹೋ ಹೋ ಹೋ ಒಮ್ಮೆ ಪನೋಡು ಒಂಜಿ ವಾರ ಪನ್ನಂಡ ಅಂದಪ್ಪ 1,000 2,000 ಎತ್ತಲ ಮಂತ ಕೊರ್ತು ಅತ್ತೆ ಮೂಲೆಯರ್ಲ ಕೊರ್ಪುಜಿ ಪುತ್ತೂರು ಅಂಚೆ ಬಜ್ಜೆಗಳ ರೇಟ್ ಜಾಸ್ತಿ ಆಯ್ತು ಬಜ್ಜೆಗಳ ಅಂಚ ಖಂಡಿತವಾದಲ್ಲ ನಂಗೆ ಒವ್ವೇ ಸಂದರ್ಭ ಬತ್ತನ ಪಿಂಗಾರ ಬೋರ್ಡಂಡ ಕಾಸ್ಟ್ರೇಟ್ಗೆ ಬರ್ಕ ಶೆಟ್ರನ ಅಂಗಡಿ ಇರ್ತೈತೆ ತೊಂಗ ಥ್ಯಾಂಕ್ ಯು నేను తినట్టు ఓపుర పువ్వు వరకుండి ನಮ್ಮ ಕಾಸ್ಟ್ರೇಟ್ಗೆ ಗೊಂಡೆ ಮಂಜಲ್ ಗೊಂಡೆ ಬರ್ಕೊಂಡು ಆರೆಂಜ್ ಗೊಂಡೆ ಬರ್ಕೊಂಡು ಬೊಕ್ಕ ಸೇವಂತಿಗೆ ಬರ್ಕೊಂಡು ಒಂದು ಡೈಲಿ ಬರ್ಪಿನ ಜೀನಿಯ ಬರ್ಕೊಂಡು ಬೊಲ್ದು ಸೇವಂತಿಗೆ ಬರ್ಕೊಂಡು ಲೋಟಸ್ ಬರೋದುಂಡು ಬೊಕ್ಕ ಕನಕಾಂಬರ ಬರೋದುಂಡು ಅಂಚೆನೆ ಇತ್ತ ನೀವು ಅದು ದರ್ಬಾರ ಬರೋದುಂಡು ಡೆಕೋರೇಷನ್ ಬಾಪಿನ ಮುಂಚೆ ಅಂಚೆನೆ ಮಲ್ಲಿಗೆ ಬರ್ಕೊಂಡು ಅಂಚೆನೆ ನಂತಾದ ಉಲಾಂದ ಬಲ ಬರ್ಕೊಂಡು ಇತ್ತೆ ಹೊಸತ್ತಾದು ಓಕೆ ಅಂಚೆ ಅದು ಹೊಸತ್ತಿಂದು ಅದು ಚಾಕ್ಲೇಟ್ ಕಲರ್ ಬಂದು ಬರೋದು ಚಾಕ್ಲೇಟ್ ಕಲರ್ ಬಂದು ನೀವು ಬ್ರ್ಯಾಂಡ್ ಇತ್ತು ಬರೋದುಂಡಿತ್ತೆ ಓಕೆ ಇಂದು ಚಾಕ್ಲೇಟ್ ಬಂದು ಆಯ್ತು ಬೊಕ್ಕ ಕುಡಲ್ಲ ಒಂಜಿ ಬೆತ್ತಂಜಿ ಟೈಪ್ ಬರೋದುಂಡು ಸುಗಂಧರಾಜ ಹರ್ಕೊಂಡು ಇಂದು ನಂತ ಬಂದು ಮದ್ಮೆದ ಮಾಲೆಗೆ ಜಾಸ್ತಿ ಯೂಸ್ ನಂತ ನಂದಿ ಬಟ್ಟಲ್ಲ ನೋಡ್ಬೇಕು ಒಂದು ಸೇಲ ಮುಡಿದು ಬರ್ತೀನಿ ಎಷ್ಟು ಬೊಕ್ಕ ಅಂಚಿನ ಕೇಪಲ ಬರ್ಕೊಂಡು ತುಂಬ ಬರೋದಿದ್ದಂಡು ಇತ್ತೆ ಜಾಸ್ತಿ ಅದು ಕೇಪಲೆಲ್ಲ ಸೇಲ ಮುಡಿದು ಬರೋದುಂಡು ಕೇಪಲ ಅಂಚೆನೆ ತುಳಸಿ ಬಿಡಿಲ ಬರೋದು ಅಂಚೆನೆ ಸುಗಂಧರಾಜ ಬಂದು ಬಾರಿ ಪರಿಮಳದ ಅಂಚೆನೆ ಇಂದು ಅರಳಿ ಬಂತು ಬೇರೆ ನೆಕ್ಕು ಪೂಜೆಗೆ ನೆಕ್ಕು ಬರೋ ಬಾರಿ ಬೋಡಪಿನ ಅಂಚೆನೆ ಒಂದು ಬಿಡಿಲ ಬರ್ಕೊಂಡು ಒಂದು ಸೇವಂತಿಗೆ ಬಿಡಿ ಬರ್ಕೊಂಡು ಅಂಚೆನೆ ಇತ್ತೆ ಲೋಟಸ್ ಎಲ್ಲ ಬರೋದುಂಡು ಒಂದು ಮಾಲೆ ಮತ್ತೆ ಇತ್ತೆ ದೇವಿದ ಮಾಲೆಗೆ ಬರೋ ಒಂದು ಎತ್ತು ಜಾಸ್ತಿ ಯೂಸ್ ಆಗುದು ಕಟೀಲ್ ದಪ್ಪೆಗೆ ಬೊಕ್ಕ ಇರ್ನ ಬಪ್ಪ ನಡೆದಕ್ಕೆ ಕಂಟಿನ್ಯೂ ಹೋದೊಂದು ಅವು ಮುಲ್ಪ ರೆಡಿ ಮೂಲೆ ರೆಡಿ ಮಾಡ್ಕೊಟ್ಟು ಬ್ರಿಟಿಷರ್ನ ಕಾಲದ ಬಿಲ್ಡಿಂಗ್ ನಂಗೆ ತುಯರೆ ಬರಲು ಅಣ್ಣ ಮುಲ್ತ ವ್ಯವಸ್ಥೆ ಮತ್ತೆ ಹೆಂಚುಂಡನ್ಯಾರೆ ವ್ಯವಸ್ಥೆ ಒಂಜಿ ವ್ಯವಸ್ಥೆ ಮಾತ್ರ ಸರಿ ಜನ್ನಿತ್ತೆ ಹೆಂಚಿನ ಮಂಡೈತೆ ನಮ್ಮ ಮುಲ್ಪ ಗಿರಕ್ಲೆ ಬಣ್ಣಕ್ಲೆ ಪಡಕೆ ವ್ಯವಸ್ಥೆ ಇಂದು ಸರಿ ಇಜ್ಜಿ ಟಾಯ್ಲೆಟ್ ಉಂಡು ಐತ ವಿಷಯ ಮಂಡ ಐಕೆ ನೀರು ಮಿತ್ತು ಟ್ಯಾಂಕಿಗೆ ನೀರು ಬೋಪುಜಿ ಅಲ್ತ ಕಾರ್ಪೊರೇಟ್ ಬತ್ತು ಬಂದಿದ್ದರು ಎಂಕುಲು ನೀರು ದೇವಸ್ಥಾನ ಮಲ್ಪ ಬೈಕ್ ಈಗ ಪಂಪು ಪಾರ್ದು ಕಡಪು ಅಂದು ಇತ್ತೆಗ್ಲ ಐತ ಬೇಲ ಒಂದು ಇಜ್ಜಿ ಟಾಯ್ಲೆಟ್ ಒಂಜಿ ಕಟ್ಟಿ ಬಿಡ್ತೇರು ಆಟಕ್ಕೆ ಉಂಟು ಲೆಕ್ಕಕ್ಕಿಲ್ಲ ಅಂದ ಆತನು ಮಂಗಳೂರು ಮಹಾನಗರ ಪಾಲಿಕೆದ ಈ ಭಾಗದ ಕಾರ್ಪೊರೇಟರ್ ಎಂಕಲ್ನ ವಿನಂತಿದಾದ ಕೆನ್ನಾಗ ದೇವಂತದ ಬೇತೆ ಬೇತೆ ಕಡೆಗೆ ನಾವು ಲಕ್ಷಗಟ್ಟಲೆ ಅನುದಾನ ಅಂತ ಕೊರೊಂದುಪ್ಪ ಆಂಡ ಒಂಚೂರು ಸಾವಿರದ ಬೇಲೆ ಮಾತ್ರ ಅಂಚಾದು ಇಂದೇನು ಒಂಜಿ ಸರಿ ಮಂತದು ಮುಲ್ತಕ್ಲೆ ಒಂಚೂರು ಉಪಯೋಗ ಆಪಲ ಕಾವಡು ದೇಪನಾಗ ಈ ಮಾರ್ಕೆಟ್ಗೆ ದಿನನಿತ್ಯ ಸಾವಿರ ಜನಕ್ಕಳು ಬರ್ಪೇರು ಆಂಡ ಬರ್ಪಿನಕ್ಲೆ ಒಂಜಿ ಸುಸಜ್ಜಿತವಾದ ಚಿತ್ತನ ಶೌಚಾಲಯ ಇತ್ತಂಡ ಐತ ಅದು ಪೊರ್ಲು ಬೇತೆ ಖಂಡಿತವಾದ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಕಾಸ್ಟ್ರೀಟ್ ಭಾಗದ ಕಾರ್ಪೊರೇಟರ್ಡ ದೇವಂತ ವಿನಂತಿನ ಅಂತನಲ್ಲ ಆಯ್ನಾತ ಬೇಗ ಇನ್ನೊಂದು ವ್ಯವಸ್ಥೆನ ಮಲ್ತು ಕೊರಲೆ ಈ ಮಂಚಿತನ ಬೇಲವು ದೇವಿಯರ ಮೆಚ್ಚಿನ ಬೇಲೆ ಹಾಪು ಥ್ಯಾಂಕ್ ಯು ಯಾಕಡೆ ಸುರೇಶ್ ಬೈಕಲ್ ವನಸು ಹೋಯ್ತಿ ನಿತ್ಯ ಬತ್ತೇರು ಸುರೇಶ್ ಬೈಕಲ್ ಸರ್ ನಮಸ್ಕಾರ ಸರ್ ನಮಸ್ಕಾರ ಕಾಸ್ಟ್ರೀಟ್ದ ಒಂಜಿ ಬಿಲ್ಡಿಂಗ್ 1942 ಸ್ಥಾಪನೆ ನೆಂಚಿತ್ತಿನ ಗಳಿಗೆ ಇತ್ತೆಗಳೊಂದು ಈತ ಪೊರ್ಲು ಉಂಡು ಬಂದಿತ್ತಂಡ ಅವು ಈ ಬಿಲ್ಡಿಂಗ್ ತಾಕತ್ ಅಂಚ ಉಂಡು ಅವನ ಇಂಕ್ಲಿಂಗ್ ಭಾರಿ ಮಲ್ಲ ಆಸೆ ಕುಡ್ನಾಡು ಇಂಚಿತ್ತಿನ ಬಿಲ್ಡಿಂಗ್ ಮಾತ ದರ್ತೊಂದುಲ್ಲೇರು ಸಂತೋಷ ಬ್ರಿಟಿಷ್ ನಕಲು ಕಟ್ಟದಿಂದ ಅತ್ತೆ
ಇನ್ನು ನಲ್ಲ ಒರಿಯೋಡು ಬಂದು ಆಸೆ ಕುಂದಾಗ ಒಂಜಿ ಆಣೆ ಹಾಕ್ಯಾರ ಈ ಕುಂದಾಗ ಸಂತೋಷ ಅವೇನು ಬನ್ನಿ ಆತ ಸ್ಟ್ರಾಂಗ್ ಸ್ಟ್ರಾಂಗ್ ಉಂಟು. ಇಡೀ ಕುಡ್ಲಾಡ್ ಫಸ್ಟ್ ಇತ್ತು ಮಲ್ಲ ಮಾರ್ಕೆಟ್ ಫ್ಲವರ್ದ ಮುಲ್ಪಾನೆ ಸೆಂಟರ್ ಪಂಡ ಮುಲ್ಪನೆ 64 ಜಾನ್ ಬಿಸ್ನೆಸ್ ಮಲ್ತಂದು ಮುಲ್ಪ ಏನು 65 SLC ಆಯಿಲ್ ಕಲ್ಪ ಮೇರಿನ ಬಿಸ್ನೆಸ್ ಹೊಂದಿತ್ತು. ಸುರ್ಗೇನು ಪಪ್ಪ ಸ್ಟಾರ್ಟ್ ಮಾಡಿದ್ದೀರಿ ಲಾಸ್ಟ್ ಮಂತ್ ಪಪ್ಪ ಅಪ್ಪ ರಾ ಬ್ರದರ್ಸ್ ಲಾರಿ ಹಿಡು ಪೂ ಬರಂದಿತ್ತೇನೆ ರಾ ಬ್ರದರ್ಸ್ ಬ್ಯಾಂಗ್ಳೂರು ಬಸ್ ರಾತಿ ಒಂದು ಸರ್ತಿ ಬರ್ತೇನೆ ಮುದ್ದಿನ ಪೋಪುಂಟು ಲಾರಿಗೆ ಅರ್ಧ ವರ್ಷ ಹಾಳಾಪುನು ಅರ್ಧ ವರ್ಷ ಚಿಕ್ಕೊಂಡು ಅಣ್ಣ ಯಾನೂರು ಏನೇ ಸ್ವಲ್ಪ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತೀನಿ ಪಪ್ಪನ ಕಂಟಿನ್ಯೂ ಮಾಡ್ತೀನಿ ಐಟೇ ಕಷ್ಟಪಟ್ಟದ್ದು ಬೆಲೆ ಮಲ್ತದ್ದು ಮಾತೇನೆಲ್ಲ ಬೋಡ ಲೆಕ್ಕ ಮನಸ್ಸು ಮಲ್ತದ್ದು ಗೊತ್ತಾಯ್ತು. ಕಲ್ಪೆಲ್ಲ ಕಲ್ತಿದೆ, ಹಾರ್ಬರ್ಡ್ಲ ಇತ್ತೆ, ನೈಟ್ ಡ್ಯೂಟಿ ಇತ್ತೆ, ಡೇ ಡ್ಯೂಟಿ ಮುಲ್ಪ ಇತ್ತು. ಹಾರ್ಡ್ ವರ್ಕ್ ಮಂದಿನಿಗೆ ಇಂಚೆ ಅದು ಉಂಟು. ಇವಾಗ ಸ್ಕೇಲ್ ಪ್ರಕಾರ ನಡಪೋಡು ಅಕ್ಕನ ಇಂಕ್ಲ ಕುಟುಂಬದ ಅಕ್ಕನ ಮಾತ್ರ ದೂರ ಇತ್ತೀರಿ, ಅವಾಗ ಎಲ್ಲ ಕೈತಾರ ಬಂದಿತ್ತೀರಿ ಬಂಗಾಡಿತ್ತೀರಿ ಗೊತ್ತಾಯ್ತು. ಅಂಚೆ ಅದು ಹೆಂಗೆ ಒಂಜಿ ಚಾಲೆಂಜ್ ಬರುಂಟು ಇಟ್ಟೆ ನಾಗರಿಕ ಆವಾಡು ಅನ್ಪಿನ ಅಭಿಪ್ರಾಯ ಪ್ರಾಮಾಣಿಕವಾದ ಬೇನೊಂದಿಲ್ಲ ಅಂದ ಬೇತೆ ಬೇತೆ ಕಡೆ ನಂಗೆ ಪೂತ ಮಾರ್ಕೆಟ್ ಡೋಂಗಿ ಅಂಟನೆ ಅಂತ ಉಪನ ಅಂಡ ಕಾಸ್ಟ್ರೀಟ್ ದ ಫ್ಲವರ್ ಮಾರ್ಕೆಟ್ ಡೋಂಗಿ ಕಾಸು ಕೊರನೆಗೆ ತಕ್ಕ ಕ್ವಾಲಿಟಿ ಖಂಡಿತ ಕ್ವಾಲಿಟಿ ಎಲ್ಲ ಉಂಟು. ఒక ಅಕ್ಲೆ ಬೋಡ ಇಲ್ಲ ಎಸ್ಟಿಮೇಟ್ ಪ್ರಕಾರ ಮಲ್ತಂದಿಲ್ಲ ಒಂಜಿ ಬರ್ತದೆ ಅಂತ ಮಲ್ಪ ಮಾರ ಎಂಚೆಲ್ಲ ₹1 ಒಯ್ಜಿ ಆರನ ಬೈಂಡ್ ಹೊರಡು ಬೊಕ್ಕ ಐಕ ತಕ್ಕ ಇಂಗ್ಲ ಫೋಟೋನ ಇಂದ ತೊಜ್ಪಾದು ಐಕ ತಕ್ಕ ಅಭ್ಯಾಸ ಮಲ್ತಂದಿಲ್ಲ. ಓಕೆ, ಒಂದು ನಮ್ಮ ಕುಡ್ಲದ ಕಾಸ್ಟ್ರೀಟ್ದ ಪೂತ ಮಾರ್ಕೆಟ್ದ ಕತೆ ಬಹುಶಃ ಎಂಕ್ಲೆಗ್ಲ ಗೊತ್ತಿಜ್ಜಂಡು ಈತ ಮಾತ ಮುಲ್ಪ ವಿಶೇಷತೆ ಉಂಡು ಅತ್ತನ್ನಾಂಡ ಈತ ವರ್ಷ ಅಂಡು ಬಂದಲ್ಲ ಗೊತ್ತಿಜ್ಜಂಡು ಎಂಕ್ಲ ಗಾಡಿ ಹಿಡ್ಕೊಂಡು ಒಂದು 1942 ಸ್ಥಾಪನೆ ಆತೀನಿ ಮಂದಿ ಅಂಡ್ ಆ ನಿರ್ದು ಇತ್ತೆ ಮುಟ್ಟಲು ಏತೋ ಒಂದು ಅನುಭವದ ಪಾತ್ರ ಸುರೇಶ್ ಬೈಕುಲಡ ಅದು ಪತ್ತು ನಾನು ಮುಲ್ಪ ಬೇರೆ ಮನ್ಪುನಕಂಡ ಅದಕ್ಕೆ ಸುರೇಶ್ ಬೈಕುಲ ಎಂಕಲ್ನಲ್ಲ ಎಲ್ಲಿ ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ಮಾತಿರಗಳು ತಸ್ಪೋಡು ಬಂದ ಚಿತ್ರ ಬಾರಿ ಮಲ್ಲ ಆಸಿಡ್ ಬೈತಂಡಿ ಅಂಚ ಅದು ಈ ಒಂಜಿ ಮಾರ್ಕೆಟ್ ಒಂಜಿ ಹಿರಿಯ ವ್ಯಕ್ತಿ ಬಂದವು ಈರುಪ್ಪು ಅಂಚ ಅದು ಮಾತಿರ್ನಲ್ಲ ಪರವಾದ ಹಿರಿಯ ಎಂಕ್ಲು ಒಂದು ಎಲ್ಲಿಯ ತುಳು ಅಪ್ಪೆನ ಕೊಡಿ ಪಾಡುಗಳು ಬಂದ ಚಿತ್ರ ಆಸೆ ಸಂತೋಷ ಬರ ಸಂತೋಷ ಎಂಕಲ್ ಚಾನಲ್ದ ಒಂದು ಲೋಗೋ ಇತ್ತಿನ ಸ್ಮರಣಿಕೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಕಂಡಿದ್ದ ಎಪಿಸೋಡ್ ನೀವು ಮಾತೆಲ್ಲ ತುಯ್ಯಾರು ಇಂಚಿತ್ತಿನ ಕಟ್ಟಡದಾದುಂಡು ಏನು ಬಿಲ್ಡಿಂಗ್ದಾದುಂಡು ಒಂದು ನನ್ನ ಇಂಚಿನ ಶಾಶ್ವತವಾದ ನಮ್ಮ ಕುಡ್ಲಾಡು ಒರಿಯೋಡು ದಯವನ್ನಾಗ ತುಂಬದ ಪೀಳಿಗೆಗ್ಲ ಇಂಚಿತ್ತಿನ ಬಿಲ್ಡಿಂಗ್ ಇತ್ತಿನ ಬಂದ್ಪಿನೇನು ತೊಸ್ಪ್ಯಾರಾಣಲ್ಲ ಬೋಡಾಪು ನಂಗೆ ಅಂಚ ಅದು ಸರ್ವ ಧರ್ಮದ ತುಳುವೇರು ಮಾತಿರಲ್ಲ ಈ ಒಂದು ವೀಡಿಯೋ ಅಂತೂ ಹೆಂಗೆ ಸಪೋರ್ಟ್ ಮಂತಂದಲ್ಲ ಅದಕ್ಕೋಸ್ಕರ ಮಾತಿರಗಳ ಒಂದೇ ಪಾತ್ರೆ ಸೊಲ್ಮೆನ ಸಂದಾಯ್ತು ಮಂತದ್ದು ದುಮ್ಮದ ಎಪಿಸೋಡ್ ನಮ್ಮ ಕುಡೋರ ತಿಕ್ಕಗ ಕುಡೋರ ಪಾತ್ರಗತೆ ಮನ್ಪುಗ ಆತನಟ ಮಾತಿರತ್ತು ಒಂದು ಪುಲೆ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು ವೆರಿ ಮಚ್.